ನಮಸ್ಕಾರ ಮಾತೇರಿಗ್ಲ ಯಾನಿಕ್ಲ ಮೋಕೆದ ದಿಶಾ ಎಂಚೊಲ್ಲರ್ ಮಾತೆರ್ಲ ದಾಗುತ್ತುಂಡೆ ಎಂಕ್ಲಿನಿ ಒಂಜಿ ಬಾಯ್ಕೆ ಇಕ್ಪಿದಾಡೊಂದುಲ್ಲ ನೇ ಫುಲ್ ಫ್ಯಾಮಿಲಿ ಒಂಚೂರು ಎಂಚು ಪೋ ಕಿನ್ನಿ ಅಕ್ಕ ಬೊಕ್ಕಂದೆ ಭುವಿಲೊಲ್ಲಲ್ ಎಂಕ್ಲ ಭುವಿಗೆ ಹುಷಾರಿಜ್ಜಿ ಜ್ವರ ಬರೋಚಿ ಬಂಡಲ ಬೈದಲ್ ಕುಲ್ಲು ಬಂಡಲ ಕುಲ್ಲರೆ ಆತಜಿ ಜ್ವರ ಶೀತ. ಸೊ, ಎದುರುಡು ಜೀಜು ಪೌಲೇರು ದಾಗುತ್ತುಂಡೆ ಎಂಕೊಂಜಿ ಏತ್ ನೆರಿಯರ್ ಬಂದಿಜ್ಜಿ ಮೊಕುಲು ದಾಯಪಂಡ ಯಾನೊಂಜಿ ಕಡೆಕ ಪೋದಿತ್ತೆ ಮೊಕುಲು ಮೇರುಂಡತೆ ಅರ್ಧಂಬರ್ಧ ಮನಸ್ಸು ಪನ್ಪುನು ಹೊರ ಬರ್ಸ ಬನ್ನಾಗ ಮುಚ್ಚಿ ಬರ್ಸ ಬರಂದಿನ ಪೊಗ ಪೋಯಿಂದ್ ಜೀಜು ಹಾಯ್ ಪಲ್ಲೆ ಒಂಜಿ ನೆಮೂಲೆನ ಜೀಜು ಹಾಯ್ ಜೀಜು ಜೀಜು ಉಗ್ರೋಡುಲ್ಲೇಡು ಜೀಜು ಜೀಜು ಓ ಜೀಜು ಉಗ್ರೋಡುಲ್ಲಾರಾ ದಾಯ ಪಂಡ ಜೀಜು ಉಗ್ರೋಡು ದಾಯಪ್ಪನ್ ಪಂಡ ಎನ್ನ ಮಿತ್ತು ಕೋಪೊಡು ಪರ ಬಲ್ಲಿ ಮಮ್ಮಿನ ಮಿತ್ತು ಕೋಪೊಡು ಪೋಡು ದಾ ದಾದೆ ದಾದ ಗೊತ್ತುಂಡೆ ಬಾಯ್ಕೆಗ್ ಮೇರು ವರ ಪೋಯಿ ಬರ್ಸ ಬನ್ನಾಗ ಬೊರ್ಚಿ ಬರ್ಸ ಬರಂದಿನ ಪೊಗ ಪೋಯಿ ಪೋಯಿ ಬರೊಂದಿತ್ತೆರವೆ ಅಂಚಿಂಗ್ ಜೀಜು ಕಾಲ್ ಮಲ್ತು ಬಂಡೇರು ಪಿದಡ್ಲೆ ಜೀಜು ಅತ್ತೆ ಎನ್ನ ಮಗಲ್ ಬನ್ನಿ ಕಾಲ್ ಮಲ್ತಿದ್ದು ಪಿದಡ್ಲೆ ಪೋಯಿಂದ್ ಅಪ್ಪಗೆ ಇಂಕೊಂಜಿ ಒಂಜಿ ಬೇಲೆ ಬರ್ತದೆ ಸೊ ಯಾನ್ ಐಕ್ ಪೋಯ್ ಗೊತ್ತಂಡೆ ಐಕ್ ಪೋತಿನಲ್ಲಿ ಯಾನ್ ದಾದ ಮಲ್ದಿ ಇಂಗೊತ್ತುಂಡೆ ಕಾಲ್ ದೆಪ್ಪೊಡತೆ ಮೊಕ್ಕ ಮಲ್ಪುನ ಯಾನ್ ಏರೋಪ್ಲೇನ್ ಮೋಟುಡ್ದಿ ತಿನ್ ಕಾಲ್ ಅಂಚ ಯಾನ್ ಏರೋಪ್ಲೇನ್ ಮೋಟುಡ್ದಿ ನೆಟ್ವರ್ಕ್ ಇಜ್ಜಿ ನೆಟ್ವರ್ಕ್ ಇಜ್ಜಿ ಸ್ವಿಚ್ ಆಫ್ ಮಲ್ತಿತ್ತಾಲೆ ಏರೋಪ್ಲೇನ್ ಮೋಟುಡ್ದಿದ್ದು ಒಕ್ಲ ಕಾಲ್ ಬನ್ನಾಗಲುಂಡ ಎಂಚ ದೆಪ್ಪುನು ಹೆಂಗ್ ಗೊತ್ತೇ ಇಜ್ಜಿ ಸೊ ಪಂತೆ ಅನ್ ಮೊಕ್ಕಡ 12 ಪತ್ತೆಕ್ ಯಾನ್ ಪೋತಿನೆ 12 ಗಂಟೆ ಆತಂಡು ಯಾನ್ ಪಂಡೆ 12 ಪತ್ತೆ ಬರ್ಪೆ ಅಂದು. ಪದ್ರಾಡರ ಮಟ್ಟ ಇಜ್ಜಿ. ಪದ್ರಾಡರೆ ಮುಟ ಇಜ್ಜಿ ಆಯ್ತು ಬೊಕ್ಕ ಮುಲ್ಪ ಜೀಜುನಕು ಪಾಪ ಕಾಲು ಕಾತು ಕುಲ್ದು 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 ಕುಲ್ಡೇ ಬಾಕಿ ಯಾನ್ ಬಂದಾಗ ಲೇಟು ಈಮೆ ಟಕ್ಕನ ಕಾಲ್ ಮಮ್ಮಿನ ಕಾಲ್ ಅಂಡ್ ಮಮ್ಮಿ ಬೆಚ್ಚಡುಲ್ಲ ಮಮ್ಮಿ. ಅತ್ತ ದೀಕ್ಷೆ ಈ 12 ಗಂಟೆ ಪೂತಿನತ 12 ಪತ್ತಾನ ಬಲ ಬಂತೆ ಅಪ್ಪಗಲ ಗೊತ್ತು ಜನಿಗೆ ಟೈಮ್ ಮಾಡಿ ಪೋ ಬಂದು. ಎಂಕ್ ಟೈಮ್ ಆತಿನ ಗೊತ್ತೇ ಇಜ್ಜಿ. ಅಂದೆ ನಿಕ್ ಅವಳು ಅದು ನಮ್ಮಲ್ಲ ಒಂದು ಫಂಕ್ಷನ್ ಅಂಚ ಪೋಯಿನ ಒಟ್ಟಿಗೆ ನಮ್ಮ ಅಂಚಲ್ ಉಂಟಾ. ಯಾನೆ ಬಿಟ್ಟಿತ್ತೆ ಸ್ಲ್ಯಾಬ್ ಬಿಟ್ಟೆ ಬಿಟ್ಟೆ ತಣ್ಣದು ಪತ್ತೊಂಜರೆ ಬಂದಲು ಪತ್ತೊಂಜರೆ ಬಂದಲು ಪತ್ತೊಂಜರೆ ಬಂದೆ ಕ್ಯಾಮಂಡೆ ಯಾನಿತ್ತ ಬರ್ಪಮ್ಮ ಒಂಜಿ ನನ್ನ ಏರಲ್ಲ ಸೇರಿ ಬಂದು ಪಂಡಲಿ ಆಯ್ಕೆ ಮಂಡಿದ ಬೋಯರುಂಡದಗೆ ಇತ್ತ 10 ನಿಮಿಷದಲ್ಲೇ ಬರ್ಪೆ ಬಂದು ಪೋತೀನಿ ಇದು ನಾನು ಬಾರ್ ಬಿಡ್ಪೇನೆ. ವಾರ ಬಿಡ್ಪೇನಾ ಆಂಡ ಕಾತು ಕಾತು ಒಂಜಿ ಗಾಡಿ ಪೋಂಡು ಪಾಸ್ ಆಯ್ತು. ಅಪ್ಪ ಹೋಯಿ ಸೀದಾ ಪಿರ ಬಂದಾಗ ಮೇತಿಕ್ಕೆ ಯಾಕಂದ್ರೆ ದೂರ ಆಡೆಗೆ ಮಲ್ಲೆ ಬಾಯ್ಕೆ ಕ್ಯಾನ್ಸಲ್ ಆಯ್ತು ಬಾಯ್ಕೆ ಹಾಪುಡು ఇక్కడ ಕೋಪನ ಕ್ಯಾನ್ಸಲ್ ಆಂಡ ದಾದ ಗೊತ್ತಿಂಡೆ ನೇ ಮಮ್ಮಿ ಸತ್ಯ ಬಲ್ಲೆ ಏನ್ ಬತ್ತದ್ರಪ್ಪ ಅಂಗಿ ಪಾಡ್ದು ಪಿರ ಬತ್ತಿ ಜನ ಬರ್ಪೆ ಬಂದು ಅಂದು ಮೂಲ ಪೆಟ್ಟು ಅಪ್ಪೆನಲ್ಲ ಮಗಲ್ಲ ಮೂಲ ಅಪ್ಪೆನಲ್ಲ ಮಗಲ್ನಲ್ಲ ಪೆಟ್ಟುದುಲಿ ನೇ ಅಪ್ಪೆ ಮಗಲ್ನ ಪೆಟ್ಟು ಅಲ್ಲೇ ಮಾನ ಬಾಂಗು ಪೆಟ್ಟು ಪೆಟ್ಟು ಇನ್ನಿನ ಪೆಟ್ಟು. చెప్పండి. ಬಟ್ ಜೀಜು ಬಾಯ್ಕೆ ಸ್ಟಾರ್ಟ್ ಆಗಿ ಒಂಜಿ ಗಂಟೆಗೆ ಒಂಜಿ ಗಂಟೆ ದೊಕ್ಕ. ಹಾ ಮಮ್ಮಿ ಅಂದಟ್ಟ ಉಗ್ರದಲ್ಲಿ ಮಲ್ಲಿಕಕ್ಕ. ಇದು ಕೋಪಲ ಉಜ್ಜರ್ ಮಾಡ್ಕೊಂಡು ಉಜ್ಜರ್ ಮಾಡ್ಕೊಂಡು ಆರು ಗಂಟೆ ಮಾಡ್ತೀನಿ ಐದು ಉಂಟು ಉಜ್ಜರ್ ಹತ್ರ ಜಾಸ್ತಿ ಉಜ್ಜರ್ ಬಂದು ತೂಲೆ ಗಾಯ್ಸ್ ಎಂಗೊಂಜಿ ಏತ್ ನೆರ್ಪೇರು ನಾನು ಯಾನ್ ಬೇಲದ ವಿಷಯ ಪೋಯಿನಿ ಬೇಲದ ವಿಷಯ ಪೋಯಿನಿ ನೇನು ಆಗಾಲಿಲ್ಲ ಕತು ಅಜ್ಜಿ ಬರ್ಪುಣ ಅಂಚನೆ ಪಾಡುವೆ ಕಿನಿ ಕಮ್ಮಿ ಆನೆ ಜ್ವರ ಗೊತ್ತ ಎಲ್ಲ ಶಾಲೆ ಪೋನಾಗ ಆ ಎಲ್ಲ ಏನು ಭಯ ಸುಮಾರು ಮೋಲಂತುಲೆ ಮೋಲು ಒಂಜಿ ಎತ್ತು ಕಾಲ್ ಮಲ್ದಲು ದೇವರೇ ಬೈಕೆ ಪೋದು ಬತ್ತ ಬೈಕದಲ್ಲಿ ಪೆಂಕ್ ವ್ಲಾಗ್ ಮಲ್ಪರ ಆಯ್ಚಲ್ಪ ಪಂಡ ಕಂಫರ್ಟ್ ಆಯ್ತು ಇಂಕ್ ಸೊ ಅಂಚಾದ ಯಾನ್ ಬೈಕದಲ್ಪ ವ್ಲಾಗ್ ಮಲ್ತುಜಿ ಬೈಕದಲ್ಪ ಪೋದು ಬತ್ತದು ಇತ್ತೆ ಯಾನ್ ಮುಲ್ಪ ಅಕ್ಕ ನಡೆ ಬೈದ ಗಾಡಿ ಮುಲ್ಪ ತೀರ್ ಪೋತಿನತೆ ಬೊಕ್ಕ ಬತ್ತಿಲ್ಲ ಅರ್ಜೆಂಟ್ ಅರ್ಜೆಂಟ್ ಅದೇ ಬಲ್ತೊಂಬಲ್ ತೊಂಬಲ್ ಸೊ ಯಾ ಬನ್ನಾಗ ಲೇಟ್ ಆದಿತ್ತು ನೆನರ್ದು ಲೇಟ್ ಆಯ್ನಿ ಪೋನಾಗ ನೇ ಆಯ್ ಜೀಜೋ ಉಗ್ರಡಿತ್ತಿನ ಜೀಜಿ ಇತ್ತತುಲೆ ಕೂಲ್ ಕೂಲ್ ಹಾಯ್ ಫ್ರೆಂಡ್ಸ್ ಐಸ ಬಸ್ ಮೊಲ್ ತುಲೆಗೆ ಪೋನಾಗ ಎಂಚೆ ತಿಂಡು ಬನ್ನಾಗ ಎಂಚು ಉಂಟು ಸ್ಟೈಲ್ ಪೋನಾಗ ಐಸ ಬಸ್ ಮೆರಂತಿಲಿ. ಮಮ್ಮ ಹಾಯ್ ಆಯ್ ಬಲ್ಲೆ ಮೊಮ್ಮಗ ಆಯ್ಲೆ ಬಲ್ಲೆ ಆಯ್ ಬಲ್ಲೆ. ಓ ಕಿರೀಟ ಕಿರೀಟ ದೀನಿ ಜೀಜು ಎಂಕ್ ಕಿನ್ನಿ ಆಯ್ ಮಾತಿರಗ್ಲ ಬಲ್ಲೆ ಎಂಚೊಲ್ಲರ್ ಎಂಚೊಲ್ಲರ್ ಕೆಲೆ ಓನಶ್ ಆಮಂಡರೆ ಇಜ್ಜಿ ಎನ್ನ ಬಾಬಾ ಮೂಲ ತೋನು ಇಲ್ಲ ಪೋಪುನ್ ಇಲ್ಲ ಒಂತೆ ಪಡ್ತು ಮುಲ್ಪ ಒಂಚೂರು ಟೈಮ್ ಸ್ಪೆಂಡ್ ಮನ್ಪುನ್ ಬೊಕ್ಕ ಸೀದಾ ಇಲ್ಲ ಕಾಂಡೆ ಬರ್ಸ ಮುಗಲ್ ಪಾರ್ದಿನ ತೂನಗುಂಡತೆ ಇನಿ ಓಲ ಬರ್ಸಾನೆಂದೇನು ದಿತ್ತೆ ಬಟ್ ಇಜ್ಜಿ ಬರ್ಸ ಬತ್ತದು ಪೋಯಿನಾತೆ ದೊಡ್ಡಗೆ ಮಾತ್ರನಯ್ಯ ಮೊಬೈಲ್. ಅಮ್ಮನ ಮೊಬೈಲ್ ಉಂಡು ಕಂಡುಕೊಂಡು ಹೇಳ್ದಿರ್ತೀನಿ ಹೇಳ್ದಿರ್ತೀನಿ. ಯಾನತ್ತು ಮೊಬೈಲ್ ಯಾನತ್ತು ಮೊಬೈಲ್ ಅವೇನು ಜೀವ. ಏನ ಫೋಟೋ ಉಂಡೈಟಪ್ಪ? ಚಿ ಅವೇನು ಫೋಟೋ ಇರ್ ನಾವು. ಅಮ್ಮನೇ. ಹಾಯ್ ಜನಕುಲೇ. ಹಾಯ್ ಜನರೇ. ಆಯ್ ಜನಗಳೇ, ಯಾನ್ ಬತ್ತದ ರೀಚ್ ಆಯ್ನಿತ್ತೆ ಇಲ್ಲಗ ತೂಲೆ ಬರ್ಸ ತಿಕ್ಕಿ ನಿಂಕ್ಲೆಗ್ ಅರ್ಧ ಸಾದಿಡು ನೇ ಮುಲ್ಪೊಂಜಿ ಏಲಿ ಅಂತೂಲೆ ಎಕಾಡೆ ಪಂತೆ ಬೆರಡ ಪೋಯಿ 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 ಇಂದು ಮೇರೆ ಬರ್ಸ ಮುಗಾಲ್ ತೂದು ಇತ್ತೆ ಬರ್ಪುಂಡು ಊ ಪೋಯಿ ದೊರಿಯುಂಡು ಒಂದು ದೊರಿನ್ ಚಂಡಿ ಲಾಕ್ ದೆತ್ತದ ದೆಪ್ಪುಲಿ ಮಮ್ಮಿನ ಕಾರ್ ಪೊಲಿಂಡು ಕಾರ್ ಪೋಂಡು ಮಮ್ಮಿನ ಅತ್ತ ಆಗಡೆ ಮಮ್ಮಿ ನಾಟಕ ಡೊಂಜಿ ನಂಬರ್ ತುಲೆ ಓಯ್ ಚೋಲಿ ಚಳಿಯಪ್ಪುಂಡು ಬರ್ಸ ಚಂಡಿ ಆಡ ಅಕ್ಕನ ಅದಕ್ಕೂ ಇಲ್ಲಾಗ ಮತ್ತೆ ರೀಚ್ ಗುಂಡತೆ ಬರ್ಸ ಮಾಯಿಕ ಅಲ್ಲಿ ತುರ್ದು ಬಂದ ಗುಂಡತೆ ಅಂದೆ ಈ ಬ್ಲ್ಯಾಕ್ ಡ್ರೆಸ್ ಗೊತ್ತಾಪುಜಿ ನಿಗ್ಲೇಗ್ ಚಂಡಿ ಅನು ಮುಲ್ಪ ಮತ್ತೆ ರೀಚ್ ಅನ್ನಾಗ ಬರ್ಸನೇ ಇಜ್ಜಿ ಮೊಗಲ್ ಮಾತ್ರ ಒಪ್ಪುನು ದೇವರೇ. ಆ ತರದ ಮಂಡೆ ಎಂತ? ಓಲ ಇಂಕ್ ಡೌಟು ವರುಣ ದೇವರಿಗ್ಲ ಎಂಕ್ಲಿನ್ ತೂನ ಗುಣದವರ ನಂಜ ಐನಾದ ಪಡೆ ಜಾಲಿ ರೈಡ್ ಬರೋಂತ ಅಮ್ಮಲ ಮಗಲ್ಲ ಅದೇ ಮಮ್ಮಿ. ಸೊ ಅರೆಗ್ ಒಂದು ಮಿತ್ತಿರ್ತದ ನಂಜ ಐನಾದು ಪೋಡು ಐಕ್ ಜುರ್ರ ಅಂದು ಒರಾನೆ ಬರ್ಸ ಬರ್ತೀನಿ ಗೊತ್ತುಂಡೆ ಇಜಿಂಡ ಕಾಂಡೆಡ್ದು ಜನಿನ ಎಂಕುಲು ಬನ್ನಗ ಅಲ್ತುಡ್ದಿಡೆ ಬನ್ನಗ ಖಾಲಿ ಒಂತೆ ಪೊಡ್ತು ಎಸ್ ಎಸ್ ಎಂಕೊಂಜರ ರೀಲ್ಸ್ ಮಲ್ಪೊಡು ಗೈಸ್ ಏಪರ್ ದಿಂಚ ಏನು ರೀಲ್ಸ್ ಮಲ್ಪೊಡು ರೀಲ್ಸ್ ಮಲ್ಪೊಡು ಬಟ್ ಮನ್ಪೆರ್ಲ ಒಂದಿಜ್ಜಿ ರೀಲ್ಸ್ ಸಾಂಗ್ ತೂಪುನು ದೀಪುನು ಸೇವ್ ಮಲ್ಪು ಸಾಂಗ್ ತುಪ್ಪುನು ದೀಪುನು ಇನಿ ದಾಲ ಅವಡು ರೀಲ್ಸ್ ಮಲ್ಪೊಡೆ ಮಲ್ಪೇನೆ ಓಕೆ ತುಕೆನ್ ರೀಲ್ಸ್ ಪೂರ ಮಲ್ತುದು ಬೊಕ್ಕ ನಿಕ್ಲೆಗ್ so tata bye see ya guys. Mummy ಇಂದೆ ತೋಡು ಗುಡ್ಪಾಯರ ಪೋಂದು ತೋಡು ತೋಡು ಗುಡ್ಪಾಯರ ಪೋಂದುಲ್ಲೇರು ಮಮ್ಮಿ ಎರ್ಕದಿಂತೂಲೆ ನೀರು ಜಾಲುಡು ಪಂಡ ಒಲ್ತುಡ್ದು ಪೂ ಜಾಲುಡು ನೀರು ಎರ್ಕದಿಂತೂಲೆಗೆ ಬರ್ಸ ಜೋರು ಬರೋದು ಮಸ್ತ್. ಈಗಲ ಆಫೀಸ್ ಒಂಜಿ ಅಕ್ಕ ಒಲ್ಲೇರು ಆರ್ ಪಲ್ಲ ಕನ್ನಡ ಆರ್ ಪನೊಂದಿತ್ತೇರು ಕಾಂಡೆಡ್ ಎಂಕ್ ಶಾಪಿಂಗ್ ಪೋಯರಂಡು. ಸೊ ಕಾಂಡೆಡ್ ಬರ್ಸ ಬರ್ ಬರ್ರೆ ಬಲ್ಲಿ ಕಾಂಡೆಡ್ ಬರ್ಸ ಬರ್ರೆ ಬಲ್ಲಿ ಮಧ್ಯಾಹ್ನ ಬೊಕ್ಕ ಬರೋಡು ಪನೊಂದಿತ್ತೇರು ಆರ್ ಪಲ್ಲ ಕನ್ನಡ ಕಾಂಡೆಡ್ ಬರ್ಸ ನಿಂಚಿ ಮಧ್ಯಾಹ್ನ ಬೊಕ್ಕನೆ ಬರ್ಸ ಬರ್ತೀನಿ ಶೋ ದೈಪುರ ತುಲೆ ಏತ್ ಶೋಕು ಚಿಗುರುಡುಂದುಂದೆ ಎಡ್ಡೆ ನೀರು ಅಂಡ ನೀರ್ಲ ಜಾಸ್ತಿ ಆಪುಂಡು ಕೆಲವು ದೈಕ್ಲೆಗ್ ನೀರ್ಲ ಜಾಸ್ತಿ ಆಪುಂಡು. ಮಮ್ಮಿ ತುಲೆ ಅಲ್ಪ ತೋಡ್ ಬುಡ್ಪೌನು ದೋಣಿ ಬುಡೋಲಿ ನೆಟ್ ಅಂದೇ ಎರ್ಕುದಿನಿ ಅಂಚಿದ ಅಂಚಿ ಇದೆ ತೊಷ್ಟವನಿಕ್ಲೆ ಇಂಚಿಲ್ಲದ ನೀರುಂಡತೆ ಅವು ನೀರು ಅವು ನೆಟ್ ಪೋಪುಂಡು ಪೈಪುಡೆ ಪೋಪುಂಡು ಪೈಪುಡೆ ಕೊಟ್ಟುಂಡು ಬೊಕಂದು ಎಂಕ್ಲೆಲ್ಲದ ಜಾಲದ ನೀರು ಅಲ್ಪೊಂಜಿ ಮಾಟ್ ಅಲ್ಪೊಂಜಿ ಹೋಲುಂಡು ಅಲ್ಪೊಂಜಿ ಒಟ್ಟೆ ಉಂಡು ಅಲ್ಪ ಅರ್ಧ ಪೋಪುಂಡು ಎರ್ಕು ತಿಂತುಂಡು ಪಾಪ. ಓ ಅಲ್ಪದ ತೊಟ್ಟೆ ಬುಡ್ತುಂಡು ಅವೇ ನೀರು ಪೂರ ಇಂಚಿ ಉಂಡೆ. ಅವೇ ನೀರು ಪೂರ ಇಂಚಿ ಅಂಚಿದ ನೀರು ಪೂರ ಉಂಡತ್ತೆ ಈ ಪೈಪುಡು ಬೈದಿನ ನೀರು ಪೂರ ಉಂಡತ್ತೆ ಅವು ನೀರು ಪೂರ ಬತ್ತದು ಜಾಲುಡು ಎರ್ಕುದು ನಿಜನ ಎಂಕ್ಲ ಜಾಲುಡು ಈ ನಮ್ನ ಎರ್ಕುಜಿ ಅವೇ ಡೌಟ್ ಆಯ್ ನಿಂಗೆ ಅವು ತೊಟ್ಟೆ ಬಿಡ್ತುಂಡು ಅಲ್ಪ ಬರೋಡೆ ಮಮ್ಮಿ ಮೀನ್ ಪತ್ತೆರ ಹೋದ್ನಿ ಮಮ್ಮಿ ಮೀನ್ ಪತ್ತೊಂದುಲ್ಲೇರು ಮೀನ್ ಮೀನ್ ಮಮ್ಮಿ ಮೀನ್ ಪಂಡ ಫೋರ್ಸ್ಫುಲಿ ಬರೋದುಂಡವು ತುಲೆಗೆ ಮಸ್ತ್ ಫೋರ್ಸ್ ಬರೋದುಂಡು ಆ ಪೂಜಾ ಅಲ್ತ ನೀರು ಪೂರ ಜಾಲಿಗೆ ಬೂರು ಬುಡೋಲಿ ಎಂಕಲ್ನ ಜಾಲಿಡು ದೋಣಿ ಬುಡೋಲಿ ತೊಟ್ಟೆ ಬತ್ತಾರ ತೊಟ್ಟೆ ಕಟ್ಟಾರುಂಡ ಐಕ ಮಮ್ಮಿಗೆ ಕೊಡೆ ಪತ್ತೋಡಿಗೆ ಮೂಲ್ತುಲೆ ಮಮ್ಮಿ ಮುಗುಡು ಬತ್ತೊಂದುಲೇರು ಮುಗುಡು ಮುಗುಡುಂದಿ ದಾದೆ ಪೆರ್ಮರಿಗೆ ತೊಟ್ಟೆ ಓಡೆ ಪತ್ತೋಡು ಒಡೆ ಓಡೆ ಪತ್ತೋಡು ನೇ ಗೈಸ್ ಮಮ್ಮಿ ಪೆರ್ಮರಿ ಪತ್ತುನು ಮಮ್ಮಿ ತೊಟ್ಟೆ ಕೊಡೆ ಓಡೆ ಪತ್ತೋಡು ಮಮ್ಮಿ ಪೆರ್ಮರಿ ಪತ್ತೊಂದುಲ್ಲೇರು ಗೈಸ್ ಕೊಡೆ ಬತ್ತಿಗ ಪಾಪ ನೇ ಪೆರ್ಮರಿ ತುಲೆ ಓಡೆ ಮುಟ್ಟ ಉಂಡುಂದು ಈ ರಾಮಕ್ಕೆ ಮೆಕ್ಪೋನ ಯಾನು ಓಡೆಂದೆ ಕೊಡೆ ಪತ್ತೋಡು ಮಮ್ಮಿಗೆ ಮಂಡೆ ಬೆಚ್ಚ ಮಮ್ಮಿನ ಮೂಲೆ ತುಲೆಗೆ ಈ ಬರ್ಸ ಗುಂಡತೆ ಗೈಸ್ ಇಂಚ ಜೋರು ಬರ್ಸ ಪೂರ ಬರ್ತಲತೆ ಅಪಗ ನಮಕ್ ತಿಂಡ್ರೆ ಬೆಚ್ಚ ಬೆಚ್ಚ ಪೋಡಿ ಪೋಡು ಆಮೇಲೆ ಬೆಚ್ಚ ಬೆಚ್ಚ ಪೋಡಿ ಅವಡು ಈ ಮೆಡ್ದು ತಿನ್ನೋಡು ಶೋಕಾಪ್ಲತೆ ఒక ಚಾಲ ಎಡ್ಡೆ ಚಾ ಪೂರ ಯಾಂ ಪರ್ಪುಜಿ ಚಾ ಪೂರ ಅಂಚಾದ್ ಖುಷಿ ಆಪುಂಡು ಬೊಕ್ಕ ಒಂಜಿ ಕತ್ತ ಲೈಟ್ ಕತ್ತಲೆ ಪೂರ ಕತ್ತಲೆ ಕತ್ತಲೆ ಮಲ್ಪೊಡು ಪಂಡ ಇಲ್ಲ ಲೈಟ್ ಪೂರ ಆಫ್ ಮಂತದ್ದು ಹಾರರ್ ಮೂವಿ ಪಾಡ್ದು ತೂವೊಡು ಅತೆ ಶೋಕ್ ಆಪುಂಡು ಕುಲೊಂದು ತೂಯೆರೆ ಏರೆ ಪೂರ ಇಷ್ಟಪಲ್ನೆ ಇಂಚ ಏನಲಕ್ಕ ಏರೆ ಪೂರ ಇಂಚ ಹಾರರ್ ಮೂವಿ ತೂಯೆರೆ ಬೊಕ್ಕ ಕೋಡಿ ಪೂರ ಬರ್ಸ ತಿಂಡ್ರೆ ಇಷ್ಟಪಲ್ನೆ ಬೊಕ್ಕ ಬೇಲೆ ಪೂರ ಉಪ್ಪೆರೆ ಬಲ್ಲಿತ್ತಡು ಇಲ್ಲಡೆ ಉಪ್ಪೋಡು ನಮ ಬೇಲೆ ಪೂರ ಪೋಡ ನಮ ಗೊತ್ತೇ ಆಪುಜಿ ಬೇಲೆ ಇಲ್ಲಡು ತಿನ್ನೋಡು ಹಾರರ್ ಮೂವಿ ಪೂರ ತೂವೋಡು ಜೆಪ್ಪೋಡು ಖುಷಿ ಆಪುನತೆ ಬಯಕೆ ಪೋದು ಬಯಕೆ ಹಿಡ್ದು ಇಂಚ ಬತ್ತನೆ ಬಣ್ಣೆಂಕುಲು ಪೋಯಿನಿ ಬತ್ತಿನಿ ಜಾಸ್ತಿ ಟೈಮ್ ಅಲ್ಪ ಉಂತುಜ್ಜ ಪೋನಗಲ ಲೇಟ್ ಆತಂದತೆ ಅಂಚಾದು ಬಟ್ ಒಂಜಿ ಗೈಸ್ ಈ ಬರ್ಸಗ್ ಕೆಲವರಿಗೆ ಪಂಡದಾಗುದಿಲ್ಲ ಕೆಲವರಿಗೆ ಇಲ್ಲಿ ಪಿದಟ್ರೆ ಉದಸ್ಸಿನ ಭಾರಿ ಮಲ್ಲ ಬರ್ಸ ದಾನೆ ಮಮ್ಮಿ ಭಾರಿ ಮಲ್ಲ ಬರ್ಸ ಚಂಡಿ ಪಾಪ ಮೇರಿಂದೆ ತುಕೆ ಮಮ್ಮಿ ಮಮ್ಮಿ ಗುಂತಲಿ ಚಂಡಿ ಗೈಸ್ ಪಾಪ ತೋಡು ಬಿಡ್ತಾರಂಡೆ ತೋಡು ಮುಟ್ಪಾಯ್ತಿನ ತೋಡು ಮುಟ್ಕೊಂಡು ಅಲ್ಪ ದೋಣಿ ಒಂದೇ ತೋ ನೀರ್ ಪೂರ ಖಾಲಿ ಅಂಡ್ ಗೊತ್ತು ಗೈಸ್ ಆ ಗೊತ್ತುಂಡ ಯಾನ್ ದೋಣಿ ಮನ್ಪೆರಂದು ಕೂತೀನಿ ದೋಣಿ ಮಂತ್ ಕಂಡ್ರೆ ಬೇರೆ ತೋಡು ಬಿಡ್ಪದ ಅಂಡ್ ಗ್ರೇಟ್ ಮಲ್ಲಿಕಕ್ಕ ಗ್ರೇಟ್ ಮಮ್ಮಿ ಈ ಬರ್ಸ ಗುಂಡತೆ ಇದ್ದೆ ತೂಲೆ ಮಮ್ಮಿ ಈ ಬರ್ಸ ಗುಂಡತೆ ಆ ಬೆಚ್ಚ ಬೆಚ್ಚ ಪೋಡಿ ಬಪ್ಪಿ ನೋಡುಂದ ಪೂಜಾ ಪೋಡಿ ಬೆಚ್ಚ ಬೆಚ್ಚ ಎಣ್ಣೆ ಅಲ್ಲಿ ಬೆಚ್ಚ ಬೆಚ್ಚ ಪೋಡಿ ಬಂತು ಕೊರ್ಲೆ ಮಮ್ಮಿ ಬೆಚ್ಚ ಬೆಚ್ಚ ಪೋಡಿ ತಿನ್ನೋಡು ಒಂದು ಲೈಟ್ ಪೂರ ಆಫ್ ಮಾಡ್ತದ ಜಪ್ಪೋಡು ಜಪ್ಪಡತ್ತಿ ಭೂತದ ಭೂತದ ಪಿಕ್ಚರ್ ತೋಡುಂದ ಪೂಜಾ ಎಂಕ ಆ ಪಾಪ ಬೈಕಿಗೆ ಹೋಗುವಾಗ ಹೇಗಿದ್ರು ಮಲ್ಲಿಕಕ್ಕ ಈಗ ಹೇಗಾದ್ರು ಜನರೇ ಬೈಕ್ ಹೋಗುವಾಗ ನೀನ್ ಹೇಗಿದ್ದೆ ನಾನು ಹೇಗಿದ್ದೆ ಅಂಚ ಓಕೆ ಗೈಸ್ ನಾನೇ ಈ ವ್ಲಾಗ್ ನೀಡೇನು ಎಂಡ್ ಮನ್ಪೆ ನಾನು ಮತ್ತೊಂದು ಕುಲ್ಯಂಡಲ್ಲಿ ಎಂತ ವ್ಲಾಗ್ ಸೊ ಐಕ್ ಮಸ್ತ್ ಮಲ್ಲಾಪುಂಡು ಐಕೆ ಈ ವ್ಲಾಗ್ ನೀಡೇನು ಎಂಡ್ ಮನ್ಪೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ನಿಕ್ಲಿಗೆ ಎನ್ನ ವಿಡಿಯೋಸ್ ಪೂರ ಇಷ್ಟ ಒಂದಿತ್ತಂಡ ಒಂಜಿ ಲೈಕ್ ಮನ್ಪ್ಲೆ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚೇನೆ ಸಪೋರ್ಟ್ ಮನ್ಪ್ಲೆ ಗೈಸ್ ಕಮೆಂಟ್ಸ್ಲ ಪಾಡೋಂದು ಪ್ಲೇ ಯಾನ್ ವ್ಲಾಗ್ನೆ ಮೇಡ್ದಾದ ನಡೂಟು ತೊಟ್ಟೆ ಬತ್ತೊಂದು ಬತ್ತೀನಿ ಯಾನ್ ಈ ವ್ಲಾಗ್ನ ಇಡೇನು ಏನು ಮಲ್ಪೆ ಟಾಟಾ bye see ya take care.